ನಮಸ್ಕಾರ ಕೌಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡದಿಂಜಿನ ಸೊಲ್ಮೆಲ ಇನ್ನು ಮನ್ಪುನ ಚಿತ್ತಿನ ಅಟ್ಟಿಲ್ ಭಾರಿ ಒಂಜಿ ಸಮಯಡಿಂಚಿ ಮಸ್ತ್ ರಿಕ್ವೆಸ್ಟ್ ಬೈದಿನ ಚಿತ್ತಿನ ಒಂಜಿ ಅಟ್ಟಿಲ್ ಅವು ಬಕ್ಕ ದಾಲಾತ್ ಲೇಸದ ಸ್ಟೈಲ್ದ ತಿಳಿ ಸಾರು ಅಥವಾ ಟೊಮೆಟೊ ಸಾರು ಅಥವಾ ರಸಂ ಒಂದು ಎನ್ನ ಮಮ್ಮಿನ ಪ್ರಯೋಗಡು ಮಲ್ದಿನ ಚಿತ್ತಿನ ಒಂಜಿ ಅಟ್ಟಿಲ್ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯಂಗ ಇಂಥ ಅಟ್ಟಿಲಿಗೆ ನಮ್ಮ ಐನ ಮಲಮಲ್ಲ ಟೊಮೆಟೊ ಗಲಸದ 3 ದೀಪಿನ ಅಗತೆಜ್ಜಿ ಅರ್ಧ ಮಸಾಲೆಗೆ ಅರ್ಧ ಒಗ್ಗರಣೆಗೆ ರಡ್ಡಿಯಲ್ಲಿ ಚಮಚೆಡು ಪತ್ತುನಾಥ ಸಾಸೆಮಿ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರಡ್ಡು ಮಲ್ಲ ಚಮಚೆಡು ಪತ್ತುನಾಥ ಉರ್ದಬೇಳೆ ಕೇವಲ ಮಸಾಲೆಗೆ ರಡ್ಡು ಮಲ್ಲ ಚಮಚೆಡು ಪತ್ತುನಾಥ ಕಡಲೆಬೇಳೆ ತೊಗರಿಬೇಳೆ ಮೂಜಿ ಮಲ್ಲ ಚಮಚೆಡು ಪತ್ತುನಾಥ ಲೇಸ್ತ ಸಾರ್ದ ಲಕ್ಕವಂತೆ ಕಡಕ್ ಮಲ್ಪೇರೆ ಮೆತ್ತದ ಅಂಶವಂತೆ ಜಾಸ್ತಿ ಪಾಡೋಡು ಹಾಕೊಂಡು ಅರ್ಧ ಮುಕ್ಕಾಲು ಚಮಚೆದಾತ ಒಂಜಿಯಲ್ಲಿ ಚಮಚೆಡು ಪತ್ತುನಾಥ ಬೇರ್ದರೆ ಒಂಜಿ ಮಲ್ಲ ಚಮಚೆಡು ಪತ್ತುನಾಥ ಕೊತ್ತಂಬರಿ ಬೀಜ ಒಂಜಿಯಲ್ಲಿ ಚಮಚೆಡು ಪತ್ತುನಾಥ ಎಡ್ಡೆ ಮುಂಚಿ ಆಜೆಡ್ದು ಎನ್ಮ ಬ್ಯಾಡ್ಗಿ ಮುಂಚಿ ಪುಡಿ ಮಸಾಲೆಡು ಒಂಜಿಯಲ್ಲಿ ಚಮಚೆಡು ಪತ್ತುನಾಥ ಮಂಜಲ್ ಹಿಂಗು ಒಗ್ಗರಣೆ ಪಾಡ್ಲೆ ಮುಕ್ಕಾಲೆಡ್ದು ಒಂಜಿಯಲ್ಲಿ ಚಮಚೆಡು ಪತ್ತುನಾಥ ಪುಣ್ಕೆದ ಪುಲಿ ಒಂಜೆಡ್ದು ಒಂಜರೆ ಎಲ್ಲಿ ಚಮಚೆಡು ಪತ್ತುನಾಥ ಆಂಚನೆ ಒಂಜೆಡ್ದು ಒಂಜರೆ ಎಲ್ಲಿ ಚಮಚೆಡು ಪತ್ತುನಾಥ ಬೆಲ್ಲ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಒಂಜಿ ಮಲ್ಲ ಚಮಚೆಡು ಪತ್ತುನಾಥ ಬೇಸೊಪ್ಪು ಸಾರ್ ತಯಾರಾವನಗ ಮಿತ್ತಡು ಬಿರ್ಕೆರೆ ಸಣ್ಣ ಮುರ್ದಿತಿ ನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಉಪ್ಪು ರುಚಿಗೆ ತಕ ಮಸಾಲೆ ಪತ್ಪನಗ ಅಂಚನೆ ಒಗ್ಗರಣೆಗೆ ಮುಟ 40 ml ದಾತ ತಾರಾಯ್ದೆಣ್ಣೆ ಇದು ಟೊಮೆಟೊನ ಬೇಪ ಅವಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬೋಗೋಣಿದೆ ತೊನ್ಲೆ ಐಟ್ ಇಡೀ ಟೊಮೆಟೊಂದೆ ತೊನ್ಲೆ ಅಂಚಿನಂತೆ ನೀರು ಮೈಪ್ಲೆ ಬಕ ಉಬ್ಬಿರ್ಕ್ಲೆ ಇತ್ತೆ ಹದ ಹತ್ತುಟ್ಟು ಮುಚ್ಚಲ ಪಾಡ್ದ ಒಂತೆ ಪಡ್ತು ಬೇಪಲೆ ಇತ್ತೆ ತುಲಿ ಚೂರಿ ಟೊಮೆಟೊನ್ ಲಾಯ್ಕ್ ಬುಡನ್ ಬೇಯ್ದಿನತೆ ನನ್ನ ಸ್ಟವ್ ಬಂದ್ ಮಲ್ಪಲೆ ಇತ್ತೆ ಮಸಾಲೆ ಪತ್ಪೇರೆ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ತಾರಾಯ್ದೆಣ್ಣೆ ಮೇಪೆ ಇತ್ತೆ ಎಣ್ಣೆಕಾಯಂದು ಬನ್ನಾಗ ಬ್ಯಾಡ್ಗಿ ಮುಂಚಿ ಪಾಡ್ದು ಒಂತೆ ಪಡ್ತಲ್ಲ ಲಾಯ್ಕ ಪತ್ಪಲೆ ಇತ್ತೆ ಕಡಲೆಬೇಳೆ ಪಾಡ್ದು ಪೊತ್ಪುಲೆ ಕಾಯರೆ ಜಾಸ್ತಿ ಪೊಡ್ತು ಬೋಡುತ್ತಿನ ಸಾಮಾನ್ಯನ ಸುರುಸುರುಕು ಪಾಡಂಬೋಲೆ ಅಂಚನೆ ತೊಗರಿಬೇಳೆ ಪಾಡ್ದು ಪೊತ್ಪುಲೆ ಇತ್ತೆ ಮೆತ್ತೆ ಪಾಡ್ಲೆ ಇತ್ತೆ ಉರ್ದ ಬೇಳೆ ಪಾಡ್ಲೆ ಇತ್ತೆ ನಮ್ಮ ಅರ್ಧ ದಾತ್ ಮಾತ್ರ ಉರ್ದ ಬೇಳೆ ಪಾಡೋದಿಲ್ಲ ಒರಿದ್ನ ಬಕ್ಕ ಒಗ್ಗರಣೆ ಬೋಡಾಪುಣ ಅಂಚಿನ ಅರ್ಧ ದಾತ್ ಸಾಸೆಮಿ ಇತ್ತೆ ಪಾಡ್ಲೆ ಒರಿದ್ನ ಒಗ್ಗರಣೆ ಬೋಡಾಪುಂಡು ಅಂಚನೆ ಅರ್ಧ ದಾತ ಬೇಸೊಪ್ಪು ಇತ್ತೆ ಪಾಡ್ಲೆ ಬಕ ಒರಿದ್ನ ಗೊತ್ತುಂಡತೆ ಒಗ್ಗರಣೆ ಬೋಡಾಪುಂಡು
ಮಾರೆ ಅಕೌಂಟೆಂಟ್ ಕುಕ್ಪದಾಡು ಒಂಜಿ ಫೇಸ್ಬುಕ್ ಪೇಜ್ಲ ಉಂಡು ಅಲ್ಪ ನಮ್ಮನ್ನು ಲೈಕ್ ಬಕ್ಕ ಫಾಲೋ ಮಲ್ಪಲೆ. ಆಂಚನೆ ಎಡೆ ಮುಂಚೆ ಬಳ್ಳೆ ಅಂಚನೆ ಕೊತ್ತಂಬರಿ ಪಾಡ್ಲೆ ಕಡೆಕ್ ಬೀರ್ದರಿ ಪಾಡ್ದ ಮಕ್ಕಳೇ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕವಣೆಡ್ ಲಾಯ್ ಗಮ ಗಮ ಬನ್ನಗ ಬಣಲೆನ್ ಜಾವಲೈ ಅಂಚನೆ ಅಂತೆ ಚಪ್ಪಾರ ಬಿಡ್ಲೆ. ಇತ್ತೆ ಮಸಾಲೆ ಚಪ್ಪಾಯ ಬಕ್ಕ ಕಡೆಗತೆ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊಂದ್ರೆ ಐಟ್ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆನ್ ಪಾಡಂಪೊಲೆ. ಇತ್ತೆ ಮಂಜಲ್ ಪಾಡ್ದ ಚೂರ್ಲಾ ನೀರ್ ಗಲಸಂದ ನಮನೆ ಸಣ್ಣ ಕಡೆಲೆ. ಇತ್ತೆ ಒಂತೆ ದುಮ್ ಬೇಯ್ಪದ್ ನಂಚಿತ್ತಿನ ಟೊಮೆಟೊನ ದಿವಂಪೊಲೆ. ಇತ್ತೆ ಪುಣ್ಕೆದ ಪುಲಿ ಪಾಡ್ಲೆ ನಮ್ಮ ಏತ್ ಪುಲಿ ಪಾಡೊಂದುಲ್ಲ ಪಂಡದ ನಿಕ್ಕಲು ತೂದು ಅಂದಾಜಿ ಮಲ್ತೊಲ್ಲೆ ನಮ್ಮ ವಿಡಿಯೋ ಮಾತ್ರ ಖಂಡಾಪಟ್ಟೆ ಝೂಮಿನ್ ಆದುಪ್ಪುಂಡು. ಇತ್ತೆ ಕಡೆವೇರೆ ಬೊಡಪುನಾತ ನೀರ್ ಗಲಸದ ಮಿಕ್ಸಿ ಚಾಲ ಮಲ್ತದ ನಮನೆ ಸಣ್ಣ ಕಡೆಲೆ. ಇತ್ತೆ ಸಾರು ಮಲ್ಪೇರೆ ಮಸಾಲೆ ಪುತ್ತದ್ನ ಬಣಲೆನೆದೆ ತೊನ್ಲೆ ದಿಕ್ಕದ ಗಲಸುನ ಅಗತ್ಯ ಇಜ್ಜಿ ಬಣಲೆಗಂತೆ ಬೆಚ್ಚ ಮುಟ್ಟನಗ ತಾರಾದೆನೆ ಮಪ್ಲೆ. ಇತ್ತೆ ಎಣ್ಣೆಕಾಯೊಂದು ಬಂದಾಗ ಒಂತೆ ಒರ್ಪ ದೀತಿ ನಂಚಿತ್ತಿನ ಸಾಸಮಿ ಪಾಡ್ಲೆ. ಸಾಸಮಿ ಪಟ ಪಟ ಪಡವನಾಗ ಒರ್ಪ ದೀತಿ ನಂಚಿತ್ತಿನ ಉರ್ದ ಬೆಳೆಲ್ಲ ಪಾಡ್ಲೆ. ಅಂಚನೆ ಇತ್ತೆ ಒರಿದ್ನ ಬೇಸೊಪ್ಲ ಪಾಡ್ಲೆ. ಅಂಚನೆ ಹಿಂಗದ ಪುಡಿ ಪಾಡ್ಲೆ. ಇತ್ತೆ ಒಗ್ಗರಣೆ ತಯಾರಾತನತೆ ಒಂತೆ ದುಂಬ ಅರೆದಿನ ಮಸಾಲೆ ಪಾಡ್ಲೆ. ಓ ಜಾರಡ ಮಸಾಲೆ ಕಡೆದರ ಅವೇ ಜಾರಡ ನೀರು ತುರತ್ತು ಪಾಡ್ಲೆ. ಬೋಡು ತಿನ್ನಲು ಒಂಥರ ಜಾಸ್ತಿ ನೀರು ಮೈಪಲಿ. ಅಂಚಿನ ಬೆಲ್ಲ ಎತ್ತಿನ ಪಾಡ್ಲೆ ದಾಯಪಂಡ ಸಾರು ಕೊದ್ಯಾನಗ ಅವು ಕರವಣತೆ. ಅಂಚನೆ ರುಚಿಗೆ ತಕ್ಕ ಉಪ್ಪು ಇರ್ಕಲೆ. ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಸಾರು ಅಂತೆ ಕೊದ್ದಿರ ಹೆಸರು ಆವನಗ ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಬಿರ್ಕಲೆ. ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಸಾರಿ ನಮ್ಮನೆ ಕೊದ್ದಿರ ಹೆಸರು ಆವನಗ ಸ್ಟವ್ ಬಂದ್ ಮಲ್ಪೆ.
ಹೇ ಲೇಸಿದ ಸ್ಟೈಲ್ದ ಟೊಮೆಟೊ ಸಾರ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಾಡ್ತದ ನಮಕ್ ತೆರಿ ಪಾಲೆ ಇಂಚ ಆತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 57 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕಡಲಾತ ರೆಸಿಪಿಗಳಿಗಾದ ಕಾउंटेड ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟಿ ಇತ್ತಿನ ಚಿತ್ತಿನ ಗಂಟೆದ ಚಿಹ್ನೆಯನ್ನು ಒತ್ತರೆ ಮರೆಪಡೆ ಅಪಗ ಏಪಲ ಪಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲಾಯ್ತ ವಿಷಯ ಸುರಟೆ ತಿಕ್ಕೊಂಡು ಅಂಚೆನೆ ನಮ್ಮ ಫೇಸ್ಬುಕ್ ಪೇಜನ್ಲ ಲೈಕ್ ಬಕ ಫಾಲೋ ಮಲ್ಪಲೆ ಸೊಲ್ಮೆಲ